ಕೊಂಡು ದಾಯಪಂಡ ಚಕ್ ಪೋಸ್ಟ್ ಆಗ್ತದ ಮುಲ್ಪ ಅದು ಅಂಚೋಸ್ಕರ ಫುಲ್ ಬ್ಲಾಕ್ ಹಾಸ್ಪಿಟಲ್ ಪುಚ್ಚದ ಇಂಡು ಪುರಿ ಮೂಳೊಂದು ಪುಚ್ಚ ಊರ್ತ ಪುಚ್ಚೆ ಮೂಳು ಕಾತೋಂದಿಲ್ಲ ಅರ್ಧ ಕೊರಿಯರ್ ನೆಕ್ ಜ್ವರಗೆ ಆಪಳ ಜ್ವರ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬೊಕ ಮಾತ ಎಂಚಲ್ಲರೆ ಚಾಪುರ ಪರ್ದಾಂಡೆ ಎನ್ನಲ್ಲ ಚಾಪುರ ಪರ್ದುತ್ತಲೆ ಫ್ರೆಶ್ ಅಪ್ ಅದು ಬತ್ತೀನಿ ತಾಯ ಪಂಡಿತೆ ದೂರ ಪಿದಾಡ್ತೆ ಪಂಡ ಇಂಕಲ ಚೆರಿಕು ಚೂರು ಹುಷಾರಿಚ್ಚು ವಾಮಿಟಿಂಗ್ ಪುರ ಮನ್ಪುಂಡು ಕಕ್ಕೊಂಡು ಪುರ ಅದು ಚೂರು ಜತೊಂದೇ ಉಂಡು ಪಾಪ ಐಕ್ ಚೂರು ಹಾಸ್ಪಿಟಲ್ ಪೋದು ಬರ್ಕ ಅಂದು ದಾದಾತಲ್ಲಿ ಒಂಜಿ ತೆದು ಬರ್ಕ ಬಂದಿತ್ತೆ ಪಿದಾಡ್ತೀನಿ ಪಾಪ ಅವು ಲಕ್ಕದಿನೇ ಜನ ಆಪಲ ಬುಡ್ನ ಒಂಜಿ ಗೊಬ್ಬ ಒಂದು ಪುಂಡು ಎಡ್ಡೆ ಇನ್ನು ದಾಳೆಜ್ಜೆ ಜತ್ತು ನಲ್ಪಂಡು ಅಂಚಿಂಚಿ ಪೂರ ನಮ್ಮ ಕಾಲಿದ ಹಾಕೊಂಡು ಸರಿ ತುಪ್ಪುಂಡು ಐಕೋಸ್ಕರ ಪೋದು ಬರ್ಕಂದು ಬುಕ್ಕ ಪುಚ್ಚೆಲಂಚೆನದ ಈಗ ಚೂರಾಣಗ ನಮ್ಮ ಬೇಗ ಪೋಡು ಐಕೋಸ್ಕರ ಬೇಗ ಪೋದು ಬರ್ಪ ನಮ್ಮ ಚಲ್ಪತಿಗೆ ಪಾತ ಕ್ಲೋನು ಪಾಪ ದಮ್ಮಿಜ್ಜಿ ಜನ ಬೊಬ್ಬೆ ಬಾಂಡೆ ಅಪ್ಪಲ ಬಾಕ್ಸ್ ಪೂರ ಬಾಂಡೆ ದಾಳಿಜ್ಜಿ ಮಿನ್ ಬಂಡಿಜ್ಜಿಂದೆ ಚತೋಂದು ಪಾಪ ಕೊನೆ ಇಬ್ಬರಿ ಇತ್ತೆ ಅಂದೆ ಮುಲ್ಪ ಚಿರಿ ತಂದ್ಪೋಯ್ ಕುಲುಂಡು ಇಲ್ಲಿ ಆನೆರ ಪೋದಿತ್ತೇನ ಪೋದ್ತ ಇಂಜೆಕ್ಷನ್ ಆಗಿರ್ತೇನೆ ಅಂಚೆ ಪೋದಿತ್ತನಮ್ಮ ಒಲ್ಪ ಮಾಡ್ತಪ್ಪ ನಮ್ಮಪ್ಪ ಒಲ್ಪ ಉರುವ ಅವ ಯಾಕೆ ಉರುವತನ ಅಡ್ಡಿಗೆ ಇತ್ತೆ ಪೋಯಿ ತಿಳಿ ಪೋಂದಲ್ಲ ಸರಿನ ಬತ್ತಂಡು ಸರ್ಕಸ್ ಬೈದಿನ ಮೂಳು ಉದಾದಪ್ಪ ರ್ಯಾಂಬೋ ಸರ್ಕಸ್ ಸ್ವಲ್ಪ ಪಂಡ ಗೋಲ್ಡ್ ಪಿಂಚದ ಎದುರೇ ಕೊಂಡು ದಾಯಪಂಡ ಚಕ್ ಪೋಸ್ಟ್ ಆಗ್ತದ ಮುಲ್ಪ ಅದು ಅಂಚೋಸ್ಕರ ಫುಲ್ ಬ್ಲಾಕ್ ಓಲು ಪೋಂಡಲ್ಲ ಬ್ಲಾಕ್ ಅಲ್ಪ ಈ ಬಯ್ಯದ ಹೊರತು ಮಾತ್ರ ಪಾಯರ್ನೇ ಬಲ್ಲಿ ಯಾಪತ್ತುಲ್ಲ ಬ್ಲಾಕ್ ಗಿರಿಜ್ ಪಾಯರ್ನೇ ಹಾಪಿಸಿ ಇತ್ತುಲೆ ಒಲ್ಪ ಅಲ್ಪ ತಿಕ್ಕೊಂಡ್ರೆ ಅವಳೈತೆ ನಾನು ಓಟದ ಟೈಮ್ ಚಕ್ ಪೋಸ್ಟ್ ಪುರ ಅದು ಭಾರಿ ಬಂಗಾಂಡು ಇತ್ತೆ ನಾನೆಲ್ಲ ಉಂಡು ಅಂತ ಬಾಯರೆ ಇಜ್ಜನ ಬ್ಲಾಕ್ ಇಜ್ಜನ ಬೇಗ ಎತ್ತು ನಿತ್ತೆ ಬ್ಲಾಕ್ ಅದು ಅಂಚದೆತ್ತು ಎತ್ತುದಿಚ್ಚಿ ಎತ್ತು ಸ್ವಲ್ಪ ಬಂತದೆ ಬೋರ್ಡು ಇತ್ತದ ಭಾರಿ ಬಂಗಾಂಡು ಎತ್ತು ಉರುವ ಮಾರ್ಕೆಟ್ ತುಲೆಗೆ ಕತ್ತಲ ಅಂತ ತಿಂದು ತೋಚಿ ಮತ್ತೆ ಮಾರಿಯಮ್ಮನ ದೇವಸ್ಥಾನ ಪೋಪುನ ರೋಡ್ ಹೋಗೋದು ಅಲ್ಪಾಣೆ ದೇವಸ್ಥಾನ ಇತ್ತೆ ಹಾಸ್ಪಿಟಲ್ ಪುಚ್ಚದ ಸಂದೆ ದೂರೇ ಶಾಪ್ ಇಂಡು ಪುರಿ ಬೋರ್ಡೇನ ಪೂರಂಡು ಮುಲ್ಪ ಎಂಕದ ಅಗ್ಗ್ಯಾರೆ ಚೆರಿ ಮೂಲೆಂಡು ಮೂಳೊಂದು ಪುಚ್ಚ ಊರ್ತ ಪುಚ್ಚೆ ಮೂಳು ಕಾತೋಂದಿಲ್ಲ ನಲ್ಲ ಈ ಚಲ್ಪೊಳ್ಳೆ ನಾಯಿ ಉಂಟು ಅಂಚೆ ಟ್ರೀಟ್ಮೆಂಟ್ ಬಂದಿದೆ ನಮ್ಮ ಬುಕ್ಕ ನಾಯಿದ ಪುಚ್ಚದ ಪೂರ ಹೆಚ್ಚಿನ ತುಲೆಗೆ ಹೆಚ್ಚ ಉಂಡು ಹಾಸ್ಪಿಟಲ್ ಎತ್ತು ಕೊಡ್ತಾಪನ ಕೊಂಜಿ ಪುಚ್ಚೆ ಬೋರ್ಡೇನ ಮಾತು ತುಲೆಗೆ ಜೀತುಂಡು ಬಂದೆ ಹೋದ್ ಬಂತಲ್ಲ ಅವಾಗಲೂ ಜ್ವರ ಆಗ ಮದ್ದಿತ್ತು ಮಾಡಿ ಆಯ್ತು ಅದು ತುಲಾಂಡ್ ಅರ್ಧ ಕೊರಿಯರ್ ನೆಕ್ ಜ್ವರಗೆ ಆಪಳ ಜ್ವರ ಮುಗ್ಗೇರಿಜಿ ಒಂಜು ವಾರ ನೈಂದಿನ ಆಪಳ ಜ್ವರ ಮುಗ್ಗೇರಿಜ್ಜಿ ಜ್ವರಗೆ ಪಾಪ ಅಂಚ ಮರ್ದು ಕೊಡ್ತೀರಿ ಪೋಯಿ ನನ್ನ ಒಂದು ಪಾಪ ಬುಂಡು ಇಂಜೆಕ್ಷನ್ ಎಲ್ಲ ತಿಕ್ಕಡೆ ಭಯಂಕರ ಪಿದಾಡ್ನೆ ತಂದ್ಬೋದು ಒಂದು ಬೇಲೆ ಹಾಸ್ಪಿಟಲ್ ಬರ್ಕೊಂಡು ಹಂಡು ಹೋಯ್ತಾ ಆಯ್ತು ಪೋಂದುಲ್ಲ ಒಂದು ಆ್ಯಂಡ್ ದೇ ಡಾಲ ಮುಗೇರಿ ಪುಚ್ಚನ ಕೊಡಪಡ ಕಡಪಣೆ ಅಪ್ಪದೊಂದು ಜ್ವರ ಒಂದು ಆ್ಯಂಡ್ ಎತ್ತ ತುಲೆ ಪರ್ಸನ ಪುಚ್ಚ ಸಾಂಕುಣೆ ಎತ್ತ ಅವಿನ ಪನ್ಪೈತ ಸೋಕುಂದು ಅವನ್ ಸಾಂಕುಣೆ ಟುಪ್ಪಣೆ ಬಂಗ ಏತ್ತ ಬಂಗ ಉಂಟು ಸಾಂಕ್ಯರ ಕೊಂಚೂರು ಜಲ ಹಾಸ್ಪಿಟಲ್ ಕೊಂಡು ಹೋಗ್ಬಿಡೆ ಊರ್ದ ಪುಚ್ಚಲೆ ಕತ್ತನೆ ಊರ್ದ ಪುಚ್ಚನೆ ಬೆಟರ್ ತುಲೆ ಏತ್ ಕಟ್ಚಾನು ಒಂಜಿ ದಿನ ಏತ್ ಬಿಲ್ಲ ಅಂಡಿಯ
ಐನು ಮುಪ್ಪಂತುಲೆ ಕಾಲ್ ದಾಳೆ ಜಗ್ ಜ್ವರ ಇತ್ತು ಯಾರು ತೀರಿದು ಮಂದಿರ ಆಯ್ತು ಐನು ಮುಪ್ಪತ್ತಲೆ ಮೆಡಿಸಿನ್ ಕೊರಿಯರು ನಾನು ತೋಡು ದಾದ ಮಸ್ತೇನ ಮಸ್ತ್ ನಾಯಿ ಪುರ ಉಂಡು ಅಲ್ಪ ನಾಯಿ ಪುರ ಉಂಡು ಇನ್ನು ನಾಯಿ ಇತ್ತೀನಿ ಜಾಸ್ತಿ ಅದು ಒಂಜಿ ಪುಚ್ಚ ಇರ್ತಾರೆ ಅದು ನಿಕ್ಲೆ ತೂಚ್ ಬರ್ತದೆ ಊರ್ದಪ್ಪ ಐಕದ ಅದನ್ನು ಡ್ರಿಪ್ಸ್ ತಿಂತಾರೆ ಹೌದು ಅದು ತಿನ್ ಪುಚ್ಚಿಗೆ ಐಕಳ ಜ್ವರಗೆ ತುಲ ಎಷ್ಟು ಬರ್ತೀನಿ ಪುರ ಜ್ವರನೇ ಪುನಿದು ಅಂತ ಜ್ವರ ಇತ್ತೆ ಪುರ ಪುಚ್ಚಲಿಗೆ ಜ್ವರನ ಅಂದರೆ ನನ್ನ ಐಕ ಡ್ರಿಪ್ಸ್ ಇದ್ದಾರೆ ದೀತಾರಲ್ಪ ಯಾರು ಬಣ್ಣಗ ತಿಯ್ಯ ಬುಕ್ಕ ಪುರ ನಾಯಿದ ಕಿನ್ನಿ ಬರ ಇತ್ತೇನಲ್ಪ ಅಂಚದಲ್ಪ ಇತ್ತೆ ತುಲೆ ಇತ್ತೆ ನಮಕ್ ಪುರ ಅಂಡಿತ್ತೆ ಪುಚ್ಚಲಿ ಕುಸುರ ಆತನಿ ಜ್ವರ ಪುರ ಇಲೆ ಅಲ್ಪ ಬೋಂಡೊಂಜಿ ಏತು ಪುಚ್ಚಲು ಪುರ ಉಪ್ಪುನಿ ನೀ ಮಾತ್ರ ಪುಚ್ಚಲು ಕಮ್ಮಿ ಇತ್ತು ರಡ್ಡೆ ಒಂಜಿ ನಮ್ಮ ಇತ್ತು ಕಾರಣ ಬುಕ್ಕ ಪುರ ನಾಯಿಗೆ ಪುರ ತಾತ ಕುತ್ತಿಜಿ ಮೊಲ್ಲ ನಾಯಿ ಪುರ ಇತ್ತು ತುಣಗಡೆ ಬೋಡಿಗೆ ಡ್ಯಾಮ್ ಬೇರೆ ಒಂದು ಪುಚ್ಚೆ ನಾಯಿನ ಪುರ ಉಂಟು ಇನ್ನು ಮಾತ್ರ ಚೂರು ಕಮ್ಮಿ ಜನ ಏತು ಜನ ಅಲ್ಪ ಅಂದು ನನ್ನ ಬರೋಡ ವಾಜ್ ಗಂಟೆ ಹಿಡ್ದು ಏನು ಮಾಡಿಟ್ಟದ ಇದು ತುಲೆ ಕತ್ತಲ ಲೈಟ್ ಇಚ್ಚ ನನಗೆ ಪಾತ್ರನ ಮಾತ್ರ ಕೇಳು ಅಂಚ ಅದು ಹೋಯಿ ನನ್ನ ಸ್ಟಾರ್ಟ್ ಆಗ್ತದೆ ಜನ ರಾತ್ರಿ ಜನ ಇದ್ದೇರಿ ನನಗೆ ತೋಜು ನಮ್ಮ ಗಾಡಿ ಅಂತ ಎಕಡೆ ಅಲ್ಪಡ್ ತೋಜುಂದಿದ್ದಾರೆ ತೋಜಿದ್ದೆ ರ್ಯಾಂಬೋ ಸರ್ಕಸ್ಗೆ ಸರ್ಕಸ್ ವರ್ಷ ಬರ್ಕೊಂಡು ಎಷ್ಟು ಏನು ಬೈತು ಅಂತೂ ಇದ್ದೆ ನಿನ್ನೆ ತಿಂತಾರೆ ಜ್ಯೂಸ್ ಬರ್ತಾಂಡು ಕಾಯಿಸಿತ್ತಿಲ್ಲಕ್ಕೆ ಬರ್ತಾಂಡು ಓದು ಜೋಪು ಎಲ್ಲ ಎಕ್ಸಾಮ್ಲುಂಡು ಓದುತ್ತಲ ಹತ್ತಿಚೆ ಓದು ಬರ್ತೇನೆ ಅಂತ ತುಲೆ ನಾನು ಓದು ಬಿಡ್ತು ಬೇಗ ಬೇಗ ಓದಿರ ಬೋಡಿತ್ತು ಫಸ್ಟಿಗೆ ತಂತಾರೆ ಪುರ ಚೇಂಜ್ ಮತ್ತೆ ಬರಪೆ ಬರ್ತದೆ ಕುಲೋಂಡೆ ನಾನು ಏತು ಓದಿರಂಡಿಂಗೆ ತುಲೆಗೆ ಈ ಚೆರಿನ ಬೇಲರಂಜಿ ಪೋದು ಬತ್ತೆ ಓದುದಲ್ಲ ಆತಿತ್ತು ನನ್ನ ಇತ್ತಂಗೆ ಓದೋಡಿಲ್ಲ ಕಾಂಡೇನೆ ಎಕ್ಸಾಮ್ ಅವಲ್ಲ ಇನ್ನು ನಿಜದ ಎಕ್ಸಾಮ್ ಸ್ಟಾರ್ಟ್ ಆಡ್ತೇನೆ ನಿಜ ರಜೆ ಇತ್ತಂಡು ಇನ್ನು ಪಂಡ ಆಪ್ತೆ ಎಲೆಕ್ಷನ್ ಟೈಮ್ ಏನೋ ಕಾರಣ ಪರ್ಮನೆಂಟ್ ಲೆಕ್ಚರ್ನಾಗಲೇ ಪಾಯಿರ್ತೇನೆ ಅದಕ್ಕೋಸ್ಕರ ತುಲೆ ಬುಕ್ ಪತ್ತೊಂದು ಕೊಡುವಂದೆ ಬೇಗಿತ್ತೆ ಓದಿ ರೆಡಿ ಅವಡು ಹೆಂಗೆ ಕೊಯ್ ನಾವು ನೋಡಿ ತುದಿಸಿನ ನೋಡ್ರಿ ಓದ್ ಬತ್ರ ಓದಿರಲ್ಲ ಮನಸ್ಸು ಹಬ್ಬುಜಿ ಇದೇ ತೂಡಿತಂತೂ ಓದುಂಡು ಬುಕ್ಕ ಎಲ್ಲ ಕಾಂಡ ಬೇಗಲಕ್ಕೊಂಡು ಕಾಂಡ ಬೇಗಲಕ್ಕದರ ಓದುಂಡು ಕರೆಕ್ಟಾ ತುಕ್ಕ ಅದು ಜನ ನಿಮ್ಮಿನ ಎಕ್ಸಾಮ್ ಇತ್ತೇನೆ ಹೆಂಗೆ ರಡ್ಡು ಬೇರೆ ಬೇರೆ ಎಕ್ಸಾಮ್ ಇತ್ತೇನೆ ಅದರ ಅಡ್ಡು ಅಂಚದು ನಿತ್ಯ ಎಕ್ಸಾಮು ಎಲಂಜಿಗೆ ಎಲಂಜಿ ಮುಟ್ಟ ಎಕ್ಸಾಮ್ ಉಂಡು ಒಂಜಿ ರಡ್ಡು ಮುಚ್ಚ ಶುಕ್ರವಾರ ಮುಟ್ಟದಾನ ಉಂಡು ನಿಜದ ಶುಕ್ರವಾರ ಇಜ್ಜಂಡ ಇನಿ ನನ್ನ ಕಾರಣ ಶುಕ್ರವಾರ ಉಂಡು ಅಯ್ಯೋ ದೇವರ ಹೆಂಗ್ಲೆಗೆ ಎಕ್ಸಾಮ್ ಬಂಡಗನೆ ಮಂಡೆ ಬೆಚ್ಚ ಎಲ್ಲ ಮನಸ್ಸು ಬರ್ಪಿಚ್ಚಿ ಅಂಚತ್ತೆ ನಾನು ಓದಿದ್ರೆ ಸ್ಟಾರ್ಟ್ ಮಾಡಿಬಿಡಿತ್ತೆ ಅವಳ ಫಿನಾನ್ಷಿಯಲ್ ಮ್ಯಾನೇಜ್ಮೆಂಟ್ ಅವಿತ ಓದುಡು ಎತ್ತೆತ್ತು ಮಲಮಲಮ್ದೊಂಜಿ ಮಲುಂಡು ತೋಚಿಲ್ಲ ನೇ ಪೂರೈತೆ ಕಲ್ತ್ಪಡಂಥದ್ದು ಚಿತ್ತಯ್ಯ ನನ್ನ ಪೂರ ಕಲ್ಪೆರ ಪೊಪ್ಪೆ ಅಂಚೆ ನೀ ಲಾಗ್ ಎಂಡ್ ಮತ್ತೆ ನಿಕ್ಲಿಗ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಮಾಡ್ಲಿ ಬಾಯ್.